Hello guys, ಪೂರೆಗೆ ನಮಸ್ಕಾರ, ಪೂರೆಗೆ ಸ್ವಾಗತ. ಅಂಚನೆ ಪ್ಲ ಕುಷ್ಟಿ ಪ್ಲ ತಿಳ್ದು ಗೈಸ್. ಅಂಚನೆ ಇತ್ತು ಓಲುಲ್ಲ ಪಂಡ ನಮ್ಮ ತಿಂಗಳ ಪದ you point ಉಲ್ಲ ನಮ್ಮ ದಾಯಿ ಬತ್ತಿನ ಪಂಡ ನಮ್ಮ ಇನ್ನು ಕೋರಿ ಕಾಯಿ ಬಿರೋ. ನಮ್ಮೊಟ್ಟಿಗೆ ಎರಡು ಜನ ಫ್ರೆಂಡ್ಸ್ನಗುಳ್ಳೇರು, ಪ್ರಮೋದುಲ ಬೊಕ್ಕ ನಮ್ಮ ವೈಸಾಕ್ಲುಳ್ಳೆ, ಅಂಚೆ ಇನ್ನೊಟ್ಟಿಗೆ ಮೆಗ್ಗೆಲುಳ್ಳೆ. ನಮ್ಮ ಇನ್ನು ನಾಲ್ಕು ಜನ ಸೇರಿದು ಕೋರಿ ಕಾಯಿ ಬಿರೋಪಣೆ. ಒಂದು ಪಾರ್ಟ್ 2 ವಿಡಿಯೋ ಇಕ್ಕು ಬನ್ನೆ. ಮುರ ನಮ್ಮ ಕೋರಿ ಕಾಯ್ತದ ಎಡ ಮಜಾ ಆತಂಡು. ಅಂಚೆ ನಾವು ಇನ್ನು ಕೋರಿ ಕಾಯಿ ಪೋಯಿ ಅಂಡ ಭಯಂಕರ ಮುಗಲು ತೋಜುಜಿ ಅಣ್ಣ, ಕತ್ತಲ ಕತ್ತಲುಂಡು. ಬರ್ಸ ಬರ್ತನ ಸೋಲ್ಪು ನಮ್ಮ ನಮ್ಮ ಕಾಯ್ಪುನ ಉಂಟ. ಬರ್ಸ ಬಡಿಯರಲ್ಲಿ ಅಕ್ಲು ಇತ್ತೆ ಬರುವೆರು ಬೈಕ್ ಹಿಡಿದಾನೆ ಬೇಡ. ಅಕ್ಲು ಕೋರಿ ಬರ ಕೊಂಡ್ರೆ ಬರ್ತೀರಿ. ನಮ್ಮ ಊರುಡೆ ಕೋರಿಗಿತ್ತೆ 110 ರೂಪಾಯಿ ಆತುಂಡು. ಕೋಡ 105 ಇತ್ತಿನಿ, ಇನ್ನು 110 ಆತುಂಡು. 500 ರೂಪಾಯಿ ಜಾಸ್ತಿ ಆತುಂಡು. ಕಾಯ್ಪು ಕಥ ಭಯಂಕರ ಮುಗಲುಂಡು ಮಾರ, ಒಂಜಿ ಕೊಡಲ್ಲ ಇನಿ. ಅಂಚನೆ ನಮ್ಮ ಕೋರಿ ಕಾಯ್ಪಿರತ್ತೆ. ನಮ್ಮೊಟ್ಟಿಗೆ ಫ್ರೆಂಡ್ಸ್ನಗುಳ್ಳೆ ಎರಡು ಜನ, ಅಕ್ಲು ಕೋರಿ ಕೊಂಡ್ರೆ ಬೋತೀರಿ. ಅಂಚನೆ ಎನ್ನ ಮೆಗ್ಗೆಲುಳ್ಳೆ. ಅಂಚನೆ ನಮ್ಮ ದಿಕ್ಕೆಲು ಪೂರ ಸೆಟ್ ಮಾನ್ಪುಗ ಐಕ್ ದಿಕ್ಕೆಲು. ಫಸ್ಟ್ ಆ ಬ್ಯಾಗ್ ದೆಪ್ಪುಗ ಮಾರ, ಚೂರು ಎತ್ತರ ಮನ್ಪೋಡು. ಅಂಚೆ ನಮ್ಮ ಫ್ರೆಂಡ್ಸ್ನಾಗ್ಲಿ ಕೋರಿ ಬತ್ತೀರ ಅವಳೆ ಬತ್ತೊಂದು ಉಳ್ಳೇರು. ವೈಸಾಗ ಇನ್ನು ಎಂಜೊಂಜಿ ಗೌಜಿ ಮರ್ಮಣೇತ, ಗೌಜಿ ಗಮ್ಮತ್ತ ಮರ್ಮಣೇತ ನಮ್ಮನೆ. ಓ ಇದೇ ಕೋರಿ ಕಾಯ್ಪೇರ್ ಹಚ್ಚಿನ, ಫೋಟೋ ಶೂಟ್ ಹಚ್ಚಿನ. ನೂಲ್ತಿ ಈತ್ ಮಲ್ಲ ಈರೆ ಮಡ್ಡಾಲು ಅದಕ್ಕೆ ಪೇಪರ್ ಕೊಂತಾನೆ. ಇಂಜು ಬೈನದೆ ನಮ್ಮಟಿಗೆ. ಹಾಂ, ಎಂದುಂಟು ಎಂದು ದೆಪ್ಪುಗ ದೆಪ್ಪುಗದೆ. ಅವು ಮಂದಿ ಪುಳ ಒಂಜಿ ಲಿವರ್ ಉಂಡ ಇಂದೆಪ್ಪುಗೆ ಅತ್ತೆ ಲಿವರ್ ಅವತ್ತೆ ಅವು ಕೊಂಚ ಲಿವರ್. ಪೊತ್ತಿ. No, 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 no. ಆ ಬುಕ್ಕೊಂಜಿ ಮಸಾಲ ಉಂಡು ಚಿಕನ್. ಭಯಂಕರ ಗೆರೆ ಹಿಡಿದ ಭಯಂಕರ ಅದ ತಿನ್ಪುನ ಇಡ್ಲ ಭಯಂಕರ. ಕೆಂಪು ಕೆಂಪು ಅಂದಿದ್ದೀನಿ. ಒಂದು ಅವು ಭಯಂಕರ ಐತನದ ಅವು. ಅವು ಮಸಾಲ ಜಾಸ್ತಿ. ಅವು ಮುಂಚಿತೋಡಿ ಬೇತೇನ. ಮುಂಚಿತೋಡಿ. ಕಾಶ್ಮೀರ ಒಂದು ಅದು. ಚಿಕನ್ ಮಸಾಲ ಆಡ್ತ ನನ್ನ ಒಂಜಿ ಬ್ಯಾಕ್ ಇತ್ತ ಮಾಂಸ ಉರ್ತಿದ್ಯ ಮಮ್ಮಿ ಇಂದ ಈ ವಾರ ಬಲ್ಲ ಜಸ್ಟ್ ಸೂ ಹೊತ್ತಾವ ಎಂತ? ಇದನ್ನ ಅಲ್ಲಿ ಕಟ್ಟು ಕೋರಿ ಟೈಪ್ ತೂರು. ಎಂತ ಐನು ಕಟ್ಟ ಅನ್ಬೋಗ ನಾರ ಐನೂರು ಕಟ್ಟ ಅನ್ಬಿಗೆ ಅವು ಅಂಚ ಅಂತ ಎಂತ ಎಂತ ಕಪ್ಪ వంట వంట. ಅಂಚೆ ನಮ್ಮ ಕೋರಿ ಬೇಯ್ತದುಂಡು. ಎಡೆ ಅಲ್ಯೂಮಿನಿಯಂ ಅಂತ ಪಾಡ್ದು ಸೂಪರ್ ಅಂತ ಸೂ ಅಂತ ಪೊತ್ತದ. ಅಂಚೆ ನಮ್ಮ ಒಂತೊರು ತನ ಬೇಯ್ಪುಂಡು. ಅಂಚೆ ನನ್ನ ಫ್ರೆಂಡ್ಲ ವೈಶಾಖಲ ಅಂಚು ಪೋತೇರು. ಅಕ್ಲು ಇತ್ತೆ ಬರುವೇರು, ಕಣಕ್ ಹೋತಾನೆ. ಅಂಚನೆ ರಡ್ಡು ಗಂಟೆನ ನಮ್ಮ ಒಂದು ಕೋರಿ ಬೇಯ್ತುಂಡು. ಬೈತೆ ಚಾಂಬಳ ಆತನ ಗೈಸ್, ಬೈತೆ ಚಾಂಬಳ ಆತನ. ಯಾವ ಪರಿಮಳ. ಓ ಪುಗ್ಗಿ ಉಪ್ಪಿನೊಳಗೆ. ಆಯ್ತಾ? ಎಂತ ನಮ್ದು ಚಿಕನ್ ಪೂರ ತಿಂದಾನೆ ಎಂಚೆತ್ತು ನೋಡು, ಸೂಪರ್ ಆಯ್ತು. ನಮ್ಮ ಮುರ ಹಿಡಿದ್ರೆ ಸೂಪರ್ ಆತಂಡು. ಪಮ್ಮಿ, ವೈಶಾಖ್, ഞാൻ, എന്നെ മെഗ്ഗെ, അതിന് പൂര ಬಾಯ್ ಬಾಯ್.